ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯಚೈತನ್ಯ ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ದಿಂಚಿ ಸೊಲ್ಮೇಲು. ಇನಿ ನಮ್ಮ ಪದ್ಮಿನಿ ಏಕಾದಶಿದ ಕಥೆನ ತೆರೆಯೋನುಗ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜರು ಶ್ರೀಕೃಷ್ಣ ದೇವರಡ ಕೇನ್ವೇರು ಅಧಿಕ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಏಕಾದಶಿದ ಪುದರದಾದೆ ಬಕ ಆ ಋತನ ಎಂಚ ಆಚರಣೆ ಮನ್ಪೊಡು ಪಂದ್ ತೆರಿಪಾಲೆ ಪಂದಾರು ಕೇನ್ವೇರು. ಅಪ್ಪಗ ಭಗವಂತ ಆಯ್ನ ಶ್ರೀಕೃಷ್ಣ ದೇವೇರು ಪನ್ಪೇರು ಈ ಪವಿತ್ರವೈನ ಏಕಾದಶಿದ ಪುದರೆ ಪದ್ಮಿನಿ ಏಕಾದಶಿ ಪಂದ್. ಈ ಋತನ ಏರು ಪತ್ವೇರ ಅಕೊಲು ಭಗವಂತೆ ಆಯ್ನ ಪದ್ಮನಾಭನ ಧಾಮ ತಿಕ್ಕುಂಡು ಪಂದ್ ಪನ್ಪೇರು. ಐತೊಟ್ಟಿಗೆ ಈ ಒಂಜಿ ಋತನ ಏರು ಪತ್ವೇರ ಅಕುಲ್ ಮಂತಿನ ಮಾತಾ ಪಾಪಲು ದೂರ ಆದ್ ಅಕ್ಲೇಗ್ ಭಗವಂತನ ಲೋಕ ತಿಕ್ಕುಂಡು ನಂದ ಪನ್ಪೇರು. ಈ ಒಂಜಿ ಏಕಾದಶಿನ ಸಾಕ್ಷಾತ್ ಬ್ರಹ್ಮದೇವರಿಗ್ಲ ವರ್ಣನೆ ಮನ್ಪೇರ ಆತಜಿಗೆ ಅಂಚಾದ ಈ ಒಂಜಿ ಏಕಾದಶಿ ಮಸ್ತ್ ವಿಶೇಷವಾಯಿನ ಏಕಾದಶಿ ಪಂದ್ ಪನ್ಪೇರು. ದುಂಬು ಬ್ರಹ್ಮದೇವರು ತನ್ನ ನಾರದರಿಗೆ ಈ ಋತನ ಎಂಚ ಪತ್ತೊಡು ಪಂದು ತೆರಿಪಾದೇರು. ಐತೊಟ್ಟಿಗೆ ಈ ಋತ ಪತ್ತನಾಂಡ ಐಶ್ವರ್ಯ ಬಕ ಮುಕ್ತಿ ಪ್ರದಾನ ಆಪುಂಡು ಪಂದು ಉಂಡು. ಶ್ರೀಕೃಷ್ಣ ದೇವರು ಈ ವೃತನ ಎಂಚ ಪತ್ತೊಡು ಪಂದು ತೆರಿಪೊಂದುಲ್ಲೇರು. ದಶಮಿ ದಿನ ತಾನಿಯೇ ಈ ಋತದ ಪಾಲನೆ ಮನ್ಪೇರೆ ಶುರು ಮನ್ಪೋಡು. ಬೇತೆಕುಲ್ ಮಂತಿನ ಹೂವೆ ಕಜಿಪುನು ಪೂರ ತಿನ್ನೆರಬಲ್ಲಿ, ಗ್ಲಾಸದ ಬಾಜನಡ್ ಉನೆರಬಲ್ಲಿ, ಬೈಪಾದಿನ ನುಪ್ಪುನು ತಿನ್ನೆರಬಲ್ಲಿ, ತುಪ್ಪ ದುಪ್ಪೋಡು ಸೈಂಧವ ಲವಣ ದುಪ್ಪೋಡು ಐನ್ ಪೂರ ತಿನ್ನೆರಬಲ್ಲಿ ಬಕ ಪಜೆಟ್ ಜಪ್ಪೋಡು ಬ್ರಹ್ಮಚರ್ಯರನ್ನು ಕಠೋರವಾದ ಪಾಲನೆ ಮನ್ಪುಡು ಪಂದು ಪನ್ಪೇರಾರು. ಈ ಏಕಾದಶಿ ದಾನಿ ಪುಲ್ಯಕಾಂಡೆ ಬೇಗಲಕ್ಕದು ಮೀದು ಭಗವಂತಗ ಗಂಧ ಪುಷ್ಪ ಧೂಪ ದೀಪ ಕರ್ಪೂರ ಪಕ್ಕ ನೀರನ್ನು ಅರ್ಪಣೆ ಮಂತದ್ದು ಭಗವಂತನ ನಾಮಸ್ಮರಣೆ ಮನ್ಪೋಡು. ಆ ದಿನ ತಾನಿ ಅವಶ್ಯಕತೆಡ್ದು ಜಾಸ್ತಿನ ಪಾತ್ರೆ ಬಲ್ಲಿ. ಈ ಒಂಜಿ ಏಕಾದಶಿ ಅಧಿಕ ಮಾಸಡ್ ಬರೊಂದಿತ್ತಿನೆಡ್ದು ಈ ಏಕಾದಶಿ ದಾನಿ ನೀರು ಬಕ್ಕ ಪೇರು ಪಣ್ಣಂದಾಂಡ ವೃತ ಭಂಗ ಆಂಡು ಪಂದು ಲೆಕ್ಕ. ಈ ಏಕಾದಶಿ ದಾನಿ ರಾತ್ರಿಡೀ ಜಾಗರಣೆ ಮಂತದ್ದು ಭಗವಂತನ ನಾಮ ರೂಪ ಬಕ್ಕ ಗುಣನ ಸ್ಮರಣೆ ಮಂತೊಂದು ಉಪ್ಪೋಡು. ಈ ಏಕಾದಶಿ ದಾನಿ ಸುರುತ ಮಟ್ಟಡ್ ಜಾಗರಣೆ ಮಂತನ್ನಾಂಡ ಅಗ್ನಿಹೋಷ್ಟಕ ಹೋಮ ಯಜ್ಞ ಮಂತಿನಾತ್ ಫಲ ಉಂಡು. ರಡ್ನೇ ಮಟ್ಟಡ್ ಜಾಗರಣೆ ಮಂತನ್ನಾಂಡ ವಾಜಪೇಯ ಯಜ್ಞ ಮಂತಿನಾತ್ ಫಲ ಪ್ರಾಪ್ತಿ ಆಪುಂಡು. ಮೂಜನೇ ಮಟ್ಟಡ್ ಜಾಗರಣೆ ಮಂತನ್ನಾಂಡ ಅಶ್ವಮೇಧ ಯಜ್ಞ ಮಂತಿನಾತ್ ಫಲ ಪ್ರಾಪ್ತಿ ಆಪುಂಡು. ಇಡೀ ರಾತ್ರಿ ಸಂಪೂರ್ಣ ಜಾಗರಣೆ ಮಂತನ್ನಾಂಡ ರಾಜಶಿವ ಯಜ್ಞ ಮಂತಿನಾತ್ ಫಲ ಪ್ರಾಪ್ತಿ ಆಪುಂಡು ಪಂದು ಉಂಡು. ದ್ವಾದಶಿ ದಿನ ತಾನಿ ವೈಷ್ಣವರಿಗೆ ವಿಷ್ಣುನ ಭಕ್ತರಿಗೆ ತನ್ನ ಬ್ರಾಣರ್ನಕ್ಲೆಗೆ ಅನ್ನದಾನ ಸಂತರ್ಪಣೆ ಮಂತದ್ದು ಈ ಋತನ ಬಿಡೋಡು. ಇಂಚ ಈ ಪ್ರಕಾರವಾದ ಏರು ಋತನ ಪಾಲನೆ ಮನ್ಪೋಯ್ರ ಅಕ್ಲೆಗೆ ಖಂಡಿತವಾದ ಮುಕ್ತಿ ತಿಕ್ಕುಣು ಪಂದು ಪಂತೇರು. ಅಂಚ ಭಗವಂತಾಯನ ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜಡ ಈ ಕೇನಿನ ಕಥೆನ ಯಾನಿತ್ತೆ ತೆರಿಪಾದೆ ಆಂಡ ನೆಡ್ ದುಂಬು ಪುಲಸ್ಯರ ಋಷಿಲು ನಾರದರಿಗೆ ಓ ಕತೆ ಪಂತೇರು ಐನಿ ಅಂತ ತೆರಿಪಾವೆ ಈ ಕೇನ್ಲೆ ಪಂದು ಶ್ರೀಕೃಷ್ಣ ದೇವೇರು ಪನ್ಪೇರು. ಒಂಜಿ ದಿನ ಕಾರ್ತಿವೀರಾರ್ಜುನರು ರಾವಣನ ಬಂಧನಡು ಪಂಡ ಜೈಲಿಡು ದೀದುಪ್ಪೇರು. ದೇನು ತುಳ್ದು ಪುಲಸ್ಯರು ಕಾರ್ತಿವೀರಾರ್ಜುನನ ಕಡೆಗೆ ಪೋಪೇರು. ಪೋದು ರಾವಣನ ಬಂಧನಡು ಮುಕ್ತಿ ಮಂತದ್ದು ಲೆತೊಂಬರ್ಪೇರು. ಇಂದಿನಕ್ಕೇನ ನಾರದ ಮುನಿ ಪುಲಸ್ಯರಡ ಪನ್ಪೇರು ವಿನಮ್ರವಾದ ಕೇನರು ಅತ್ತು ರಾವಣೇನ ದೇವತನಕ್ಲೇನು ಪೂರ ಸೋಪಾದ ಒಂಜಿ ಮಲ್ಲ ಒಂಜಿ ಲೆವೆಲ್ ಇತ್ತಿನಾರು ಅರೇನು ಎಂಚ ಕಾರ್ತಿವೀರಾರ್ಜುನ ಸೋಪಾಯರು ನಿಕ್ ಋತದ ಕತೆದಾದ ತೆರಿಪಾಲೆ ಬಂದು ಆರು ಕೇನ್ವೇರು. ಅಪ್ಪಗ ಪುಲಸ್ಯರು ನಾರದರಡ ಪನ್ಪೇರು ತ್ರೇತಯುಗಡು ಹಯಯ್ಯ ಪನ್ಪಿನ ಕುಲಟು ಪುಟ್ಟಿನ ಕಾರ್ತಿವೀರ ಪನ್ಪಿನವರಿ ರಾಜೆ ಎತ್ತೆ ಮಹಿಷ್ಪತಿ ಪನ್ಪಿನ ಆಯನ ರಾಜಧಾನಿ ಅದಿತ್ತನು. ಆಯಗ್ ಸಹಸ್ರ ರಾಣಿಯರ್ಲು ಇತ್ತೇರು. ಆಂಡ ತನ್ನ ರಾಜ್ಯ ತುಯ್ಯರ ಒಂಜಿ ಜೋಕುಲ್ಲ ಇತ್ತಿಜೇರು. ಅಂಚ ರಾಜರು ಮಸ್ತ್ ಮಾತಾ ಋತನ ಪತ್ತೆರೆ ಶುರು ಮನ್ಪೇರು. ಅವತ್ತಂದೆ ಸಾಧು ಸಂತೇರ್ನಕ್ಲೆಗೆ ಸೇವೆ ಮನ್ಪೇರೆ ಶುರು ಮನ್ಪೇರು. ಆಂಡಲ ಅರೆಗೆ ಜೋಕುಲಾಪುಜಿ ಅಂಚ ಆರ ದಾದ ಮನ್ಪೇರು ಪಂಡಂದಾಂಡ ತನ್ನ ರಾಜ್ಯದ ಮಾತಾ ಲೆಕ್ಕಾಚಾರ ಪ್ರತಿಯೊಂದು ವಿಚಾರನ ಪ್ರಧಾನಮಂತ್ರಿಗೆ ಇನ್ನು ವಹಿಸಿದು ಆರ ರಾಜರು ಒಂಜಿ ನಾರು ಬಟ್ಟೆದಾತ ಧಾರಣೆ ಮಂತದ್ದು ನನ್ನ ಕಾಡಿಗೆ ಹೋದು ತಪಸ್ಸಿಗೆ ಕುಲ್ಲುಗ ಬಂದು ಆರು ಯೋಚನೆ ಮನ್ಪೇರು. ಅಂಚ ರಾಜರು ತನ್ನ ಅರಮನೆ ಬುಡ್ದು ಪೋಪಿನ ಪೊರ್ತುಗು ಸರಿಯಾಯಿನ ಪೊರ್ತುಗು ಪದ್ಮಾವತಿ ಪನ್ಪಿನ ಆರ್ನ ಬೊಡೆದಿ ಅರೇನು ತೂಪೇರು. ಆರು ಇಕ್ಷ್ವಾಕು ವಂಶದ ಹರಿಶ್ಚಂದ್ರನ ಮಗಲು. ಅಂಚ ಆರ್ದಾದ ಮನ್ಪೇರು ಪಂಡನ ತನ್ನ ಕಂಡನಿ ತಪಸ್ಸು ಮನ್ಪೇರೆ ಪೋಂದುಲ್ಲೇರತ್ತ ಅಂಚದ ಅರ್ನೊಟ್ಟಿಗೆ ಯಾನ್ಲ ಪೋಪೆ ಪಂದು ಅರ್ನ ಮೇಯ್ಟು ಪೂರೆತ್ತಿನ ವಸ್ತ್ರಾಭರಣ ಪೂರ ದೆತ್ತದು ಒಂಜಿ ನೂಲು ಬಟ್ಟೆದಾತ ಆರ್ಲ ಪಾಡೊಂದು ಮಂದರ ಪರ್ವತಗ ಅಕುಲು 2 ಜನ ತಪಸ್ಸಗು ಪೋಪೇರು. ಅಂಚ ಕಾರ್ತಿವೀರ ರಾಜೇರ್ಲ ಬಕ ರಾಣಿ ಪದ್ಮಾವತಿ 2 ಜನ ಸೇರ್ದು ಮಂದರ ಪರ್ವತದಲ್ಪ 10,000 ವರ್ಷದ ಮುಟ್ಟ ಕಠೋರವಾದ ತಪಸ್ಸು ಮನ್ಪೇರು. ಬಚ್ಚೊಂದಿತ್ತಿನ ತನ್ನ ಕಂಡೆನಿನ ಶರೀರನ್ ತೂದು ಪದ್ಮಾವತಿಗೆ ಬೇಜಾರಾಪುಂಡು. ಪದ್ಮಾವತಿ ತನ್ನ ಸತಿಯಾಯಿನಂಚಿನ ಅನಸೂಯಳ ಪನ್ಪರು
ಪಸ್ತ್ ಸಹಸ್ರ ವರ್ಷ ಮುಟ ತಪಸ್ಸು ಮಂತದ್ದು ಎನ್ನ ಕಂಡನಿಗ್ ನನ್ನಲ್ಲ ದೇವೇರ್ನ ಪ್ರಸನ್ನ ಆತಜೇರು, ಕೇಶವೇರ್ ಪ್ರಸನ್ನ ಆತಜೇರು, ವಿಫಲ ಆತೇರು. ಆಂಡ ಯಾನ ದಾದ ಮನ್ಪುನು ಪಂದಿಂಗ್ ತೋಜೊಂದಿಜ್ಜಿ ಈರು ಸೌಭಾಗ್ಯವತಿ ಆಯ್ನ ಅಂಚಿನಾರು ಈರು ಒಂಜಿ ವಿಶೇಷವಾಯಿನ ವೃತನ ತೆರಿಪಾಲೆ. ಈ ವೃತಡ್ದು ಭಗವಂತ ಕೇಶವೆಲ್ಲ ಪ್ರಸನ್ನ ಆವಡು ಪಕ್ಕ ಇಂಕ್ಲೆಗೊಂಜಿ ಮಗೆ ಪ್ರಾಪ್ತಿಯಾದ ಬಲಶಾಲಿ ಆಯ್ನ ರಾಜ ಆವಡು ಪಂದು ಆಲಕ್ಕೇನುವಲು. ಮಹಾರಾಣಿ ಅಂಚಿನ ಪದ್ಮಾವತಿನ ಪಾತೆರಕ್ಕೇಂದು ಅನಸೂಯರೆಗ್ ಭಾರಿ ಖುಷಿ ಆಪುಂಡು. ಆರು ಪ್ರಸನ್ನ ಆಪೇರು. ಪ್ರಸನ್ನ ಆದ ಪ್ರತಿ 33 ತಿಂಗಳಿಗೂ ಒಂಜಿ ಅಧಿಕ ಮಾಸ ಬರ್ಪುಂಡು. ಆ ಅಧಿಕ ಮಾಸಡ್ ರಡ್ಡ್ ಏಕಾದಶಿ ಬರ್ಪುಂಡು. ಒಂಜಿ ಪದ್ಮಿನಿ ಏಕಾದಶಿ ಬಕ್ಕೊಂಜಿ ಪರಮ ಏಕಾದಶಿ. ಈ ವೃತ್ತದ ಪಾಲನೆ ಏರ್ ಮನ್ಪೇರ ಅಕ್ಲೆಗ್ ಭಗವಂತಾಯನ ಕೇಶವೇರು ಒಲಿವೇರು. ಅವತ್ತಂದು ನಿಖಿಲ ದಾದಾ ಪೂರ ಇಚ್ಛೆಲುಂಡು ಅವು ಪೂರ ಪೂರೈಸುನು ಪಂದು ಆರು ಪನ್ಪೇರು. ಅಂಚ ಸತಿ ಅನಸೂಯರ ಪಂತಿನ ಪ್ರಕಾರವಾದ ಪದ್ಮಿನಿ ರಾಣಿರು ಏಕಾದಶಿ ರಡ್ಡ್ ಏಕಾದಶಿ ವೃತ್ತನ ಪಾಲನೆ ಮನ್ಪೇರು. ಅಂಚ ಪಾಲನೆ ಮಂತಿ ಕೂಡಲೇ ಈ ಏಕಾದಶಿ ವೃತ್ತದ ಕೇಶವೇರು ಪಂಡ ವಿಷ್ಣುದೇವೇರು ಮಸ್ತ್ ಪ್ರಸನ್ನ ಆಪೇರು. ಪ್ರಸನ್ನ ಆದ ಗರುಡನ ಮಿತ್ತು ಕುಲ್ದು ಪದ್ಮಾವತಿಗೆ ಎದುರು ಬತ್ತದು ಉಂತುವೇರು. ಪದ್ಮಾವತಿಡ ಪನ್ಪೇರು ಈ ಪತ್ತಿನ ವೃತ್ತಡ್ದು ಯಾನ ಪ್ರಸನ್ನತೆ ನಿಕ್ ದಾದ ಹೊರಬೋಡು ಕೇನ್ಲಾ ಪಂದು ಆರು ಕೇನ್ವೇರು. ಅಪ್ಪಾಗ ಪದ್ಮಿನಿ ಕೇಶವೇರನ್ ತುಯಿ ಕೂಡಲೇ ಪ್ರಾರ್ಥನೆ ಮನ್ಪೇರು. ಪ್ರಾರ್ಥನೆ ಮಂತದ್ದು ರಡ್ನೇ ಅದು ಪನ್ಪೇರು ಎಂಕೊಂಜಿ ಆಣಬಾಲೆ ಬೋಡು ಪಂದು ಆರು ಪನ್ಪೇರು. ಅಪ್ಪಾಗ ದೇವೇರು ಪನ್ಪೇರು ಅಧಿಕ ಮಾಸದಾತ್ ಎಂಕ್ ಇಷ್ಟವಾಯಿನ ಮಾಸ ಓಲೆಜ್ಜಿ ಎಂಕ್ ಮಸ್ತ್ ಪ್ರಿಯವಾಯಿನ ಈ ಮಾಸ. ಈ ತಿಂಗೊಳ್ಡು ಏಕಾದಶಿ ಏರ್ ಬತ್ತವೇರು ಅವು ಎಂಕ್ ಮಸ್ತ್ ಖುಷಿ. ಅವತ್ತಂದೆ ಈ ಮಂತಿನ ತಪಸ್ಸಡು ಎಂಕ್ ಮಸ್ತ್ ಖುಷಿ ಆತಂಡು ನಿನ್ನ ಇಚ್ಛೆದಾದೊಂಡು ಐನ್ಲ ನೆರವೇರಿಸಾವೆ. ಅವತ್ತಂದೆ ನಿನ್ನ ಕಂಡನಿಗೆ ದಾದ ಇಚ್ಛೆನು ಐನ್ಲ ನೆರವೇರಿಸುವ ಪಂದು ಆರು ಪನ್ಪೇರು. ಅಂಚ ಪದ್ಮಾವತಿಡು ಪಾತೇರ್ನ ದೇವೇರು ಸೀದಾ ಕಾರ್ತಿವೀರ ನಡೆ ಬರ್ಪೇರು. ಕಾರ್ತಿವೀರಡ ಬತ್ತದು ಪಾತೇರ್ವೇರು ನಿನ್ನ ಬೊಡಿದಿ ಏಕಾದಶಿ ವೃತ್ತ ಪತ್ತದಲ್ಲ ಅಂಚಾದ ಎಂಕ್ ಮಸ್ತ್ ಏನು ಪ್ರಸನ್ನ ಆತೆ. ಅಂಚಾದ ನಿಕ್ ದಾದ ಹೊರಬೋಡು ಕೇನ್ಲಾ ಪಂದು ಆರು ಕೇನ್ವೆ. ನಿನ್ನ ಮನಸ್ಸಡು ದಾದ ಇಚ್ಛೆಂಡು ಐನ್ ಪೂರೆಲ್ಲ ಕೇನ್ಲಾ ಪಂದು ದೇವೇರು ಪನ್ಪೇರು. ಈ ಪಾತೆರಕ್ಕೇನ ಕಾರ್ತಿವೀರಗ್ ಭಾರಿ ಖುಷಿ ಆಪುಣು. ಖುಷಿಯಾದ ಪನ್ಪೇರು ಯಾಪಲ ವಿಜಯ ಆಪಿನಂಚಿಂದ ಬಲಶಾಲಿ ಅಂಚಿನ ಎಂಕೊಂಜಿ ಪುತ್ರನ್ ಎಂಕ್ ಒಂಜಿ ಆಣು ಮಗನ್ ದಯಪಾಲಿಸಲೇ ಪಂದು ಆರು ಕೇನ್ವೇರು. ಅಪ್ಪಾಗ ಕಾರ್ತಿವೀರ ಪನ್ಪೇರು ಒಂಜಿ ವಿಷಯದಾದ ಪಂಡಂದಾಂಡ ದೇವೇರಾದುಪ್ಪೊಡು ಮನುಷ್ಯರಾದುಪ್ಪೊಡು ನಾಗೆಯಾದುಪ್ಪೊಡು ರಾಕ್ಷಸರಾದುಪ್ಪೊಡು ಮುಕ್ಲಿಡ್ದು ಯಾಪಲ ಸೋಪರವಲ್ಲಿ ಯಾಪಲ ವಿಜಯ ಆಪುನಂಚಿನ ಮಗನ ಎಂಕ್ ದಯಪಾಲ ಮನ್ಪುಲೆ ಪಂದು ಆರು ಕೇನ್ವೇರು. ಈತ್ ಪನ್ನೆ ಪಾತೆರ ಕೇಂದು ದೇವೇರು ತತಾಸ್ತು ಪನ್ಪೇರು ವರನು ಕೊಡ್ದು ಅಲ್ತುಡು ಅದೃಶ್ಯ ಆಪೇರು. ಅಂಚ ದುಂಬುದ ಶರೀರ ರಾಜಾರಾಣಿಗೆ ತಿಕ್ಕೊಂಡು ಅಕುಲ ಅಷ್ಟ ಐಶ್ವರ್ಯದೊಂದಿಗೆ ರಾಜಗೆ ಬರ್ಪೇರು. ಒಂತೆ ಸಮಯದ ಬಕ್ಕ ಪದ್ಮಿನಿ ಒಂಜಿ ಪರಕ್ರಮಿ ಆಯ್ನಂಚಿನ ಒಂಜಿ ಆಣಬಾಲೆಗೆ ಜನ್ಮ ಕೊರ್ಪಲು. ಆಯೆ ಕಾರ್ತಿವೀರ ಅರ್ಜುನೆ. ಆಯೆ ಧೀರೆ ಶೂರೆ ಬಲಶಾಲಿ ಪನ್ಪುನ ಒಂಜಿ ಆತ್ತು ಮಲ್ಲ ಒಂಜಿ ವ್ಯಕ್ತಿ. ಆಯ್ಗೆ ಸರಿಸಮಾನವಾದ ಏರ್ಲೆ ಎತ್ತುಜೇರು. ದಶಮುಖ ಎತ್ತಿನ ರಾವಣನ ಸಮತ ಸೋಪಾಯರ ಕಾರಣ ಅವೇ ಕಾರಣ ಆದಿತ್ತುಂಡು. ಅಂಚ ಪಂದು ಪುಲಸೇರು ಈ ಕಥೆನ ಪಂದು ಅಲ್ತುರ್ದು ಪಿದಡ್ವೇರು. ಅಂಚ ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜಡ ಈ ಅಧಿಕ ಮಾಸದ ಏಕಾದಶಿ ವೃತ್ತದ ಕಥೆಯನ್ನು ಪನ್ಪೇರು. ಅಂಚ ಆರು ಪನ್ಪೇರು ಈ ಒಂಜಿ ಏಕಾದಶಿ ವೃತ್ತನ ಏರು ಪಾಲನೆ ಮನ್ಪೇರ ಅಕುಲು ಖಂಡಿತವಾದ ವೈಕುಂಠಕ್ಲೆಗ್ ಪ್ರಾಪ್ತಿ ಆಪುಂಡು ಪಂದಾರು ಪನ್ಪೇರು. ಅಂಚಾದ ಎಲಂಜಿ ಬರ್ಪಿನ ಈ ಒಂಜಿ ಅಧಿಕ ಮಾಸದ ಈ ಏಕಾದಶಿ ವೃತ್ತನ ನಮ್ಮ ಪತ್ತಗ ಭಗವಂತನ ಕೃಪೆಗ್ ಪಾತ್ರ ಆಕ. ಹರೇ ಕೃಷ್ಣ.